ಕಂಡಗನೋದು ಕಡೆ ಉಂಜೆ ಅಲ್ಲ ಒಂಜಿ ಎಂಕಲ್ ಇಂಚಿನ ಕಂಡ ಒಂಜಿ ದಿಕ್ಕುಜಿ ಒಂಜಿಲ ದಿಕ್ಕುಜಿ. ಕಡೆ. ಏನದ ಕಂಡೆ ಕರೋಲಿ ತಪ್ಪು, ಮೂಡಿ ತಪ್ಪು, ಅಂಬಾಡ ತಪ್ಪು ಆರ್ದು ಬೇಯರದು. ಇದನ್ನ ತಾರೆದ ರಸ ಅರೆಪು ಮತ್ತು ಕೊರಿಗಸಿ. ಈರ್ನ ಪುಳ್ಳೆರ್ಲೆ ಪೂರ ಇಷ್ಟನಾ? ಕೇವುದ ಇರೇಗಣ ಕೇವುದ ಕನತಾಯನ ಜಪ್ಪು ಜಪ್ಪುದೆಲ್ಲ ಕೋಡಿ ಮುಲ್ಲೆ ಮೈಸೂರಿಗೆ ಪೋಜೆ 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 ಬಾಬ್ಲ ಕಡೆ ಪೊದೊಲ್ಲದ ಪೊದೊಲ್ಲ ಕಡೆ ನೀದ ಸಾರು ನೀಂದ ಎಲು ಮಣ್ಣು ಮುರ ಮಣ್ಣಿನಲ್ಲಿ ಮಿಕ್ಸ್ ಮಾಡಿ ಬುಟ್ಟಿಯಲ್ಲಿ ಹಾಕಿಟ್ಟಿದ್ದು ಅದು. ಇನ್ನು ಕ್ಯಾನದ ಪುಂಡಿ ಮನ್ಪುಡು ಬೆಲೆ ಪೋಯಿ ಕ್ಯಾನದ ಕಂಡ ಗರ್ಪರ ಪೋಯಿ ಗರ್ಪರ ಪುಂಡಿ ಮನ್ಪುಗ. ಪೋವು ಪೋವು ಉಂದಾ ಉಂದು. ಅವು ಸೂರಂದ ಅಂಚನೆ ಉಂಡು. ಕಪ್ಪು ಬರ್ತದೆ ಕಪ್ಪು. ಅವ ಅವು ತಿನ್ಪುಜರಾ? ತಿಂಗಳು ಮಲ್ಪುನ ಪದ್ಧತಿ ತನ ನಿಂಬುದಾಗಲ್ನ ಕ್ರಮ ಐಕ್ ಕರೋಲ್ ತಪ್ಪು ಆಡೋದು ಬೆಯ್ಯನಗ, ಮುಂಡಿದ ತಪ್ಪು ಆಡೋಡು ರಡ್ಡು, ಅಂಬಾರ ತಪ್ಪು ಆಡೋಡು ಮೂರು ಹಾಡ್ದು ಬೇಯರ ದೀವಡು. ಏತು ವರ್ಷದಿಂದ ಮಾಡ್ತಲ್ಲ? ದುಂಬುಡು ಇಂಚಿಲ. ದುಮ್ಮುಡು ಇಂಚಿನ. ದುಂಬುದಾಗುಲ್ಗೆ ಬಂಗ ಅರಿಜ್ಜಿ ಮತ್ತೆ ಕಂಡಗನೋದು ಕಡೆ ಉಂಜೆ ಅಲ್ಲ ಒಂಜಿ ಎಂಕಲ್ ಇಂಚಿನ ಕಂಡ ಒಂಜಿ ದಿಕ್ಕುಜಿ ಒಂಜಿಲ ದಿಕ್ಕುಜಿ. ಕಡೆದೆ. ಕಡೆದ ಗಂಜಿಗೆ ಕೂಟ ಅಂತೀರಿಗೆ ಏನೇದ ಗಂಡದ ಗಂಜಿಲ ಅಂತೀರಿಗೆ ದುಂಬಿನಗು. ಆ ಚೂರಿ ಅವ. ಮಗೇನು ಪಾತ್ರೆಗೆ ಅವು ಐತತ್ತು ಮಲ್ಲ. ಹೆಚ್ಚಾಂಡ ಅವೇನು? ಅರೋಲಿಗೆ. ಅವಳ ಬರೋಡ. ಬೇಯರ ಅಂಬಾರ ಒಂದು ತರದ ಮೂಡಿ. ಏನಕ್ಕೆ ಸ್ಮೆಲ್ಗ? ಕಾಣ ಐಕೊಂದು. ದಾಯಿ ತಾಂಡ ಒಂಜಿ ಉಸುಪ್ಪು. ಏಜಪ್ಪು ಐಕೆ ನಿಮ್ದಾಗಮ್ಮ అయితే ದಂಟು ಉಂಡತ ಏನದ ಕಂಡ ಅರೋಲಿ ತಪ್ಪು, ಮೂಡಿ ತಪ್ಪು, ಅಂಬಾಡ ತಪ್ಪು ಆರ್ದು ಬೇಯರದು ಬೋಲೆ ಉದ್ಯದ ಉದ್ಯದ ಬೋಲೆ ಬೊಕ್ಕ ಕುಡು ರಾಗಿ ಅರುಗುಲ ಪದಂಗಿ ಪೂರ ಪಾಡ್ದು ಅದೇ ಅಂಬ ಪಾಡ್ದು ಪಾಂಡ ಬಕ್ಕಲಾಯ್ತು. ಅಂದ್. ಇದನ್ನ ಉರ್ದುರೆಲ್ಲ ಪೊಪ್ಪೊಡು ಕುಡು ಪೊತ್ತುದು ಚೀಲಿ ಎಪ್ಪುಡು ಬೊಕ್ಕ ಇತ್ತಿನ ಕಲ್ಲರೆಲ್ಲ ವಾಡುದು ఆయన పొತ್ತುದು ಅಂತ ಅದ ಪೊತ್ತು ಪೊಡಿ ಮಲ್ಪುಡು ಕೆನದ ಗಂಡ ಒಂದು ಪೂರ ಪೊಡಿ ಮಲ್ತು ಕಡೆದು ಐಕ್ ನೀರು ಹೋಗು. ಅಂಚ. ನೀರು ಹಾಕಿ ಪುಂಡಿ ಮಲ್ಪುಡು. ಪುಂಡಿ ಮಲ್ತು ಬೊಕ್ಕ ಐನ್ ಕೋರಿ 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 ಇದನ್ನ ತಾರೆದ ರಸ ಅರೆಪು ಮತ್ತು ಕೋರಿಗಸಿ. ಈರ್ನ ಪುಳ್ಳೆರ್ಲೆ ಪೂರ ಇಷ್ಟನಾ? ಇನ್ನು ಪುಲ್ಲ ಅಂದರೆ ಭಾರಿ ಇಷ್ಟ ಮರ ಮಲ್ತಿಲ್ಲ ಜೋಕ್ಲೆಗೆ ಕನನೆಲ್ಲ ಪೋಯಿನ ಜೋಕ್ಲೆಗ್ಲ ಹೌದು ಬೋಟು. ಅಂಚ. ವರಾನೇ ಮಲ್ಪುನುಂದು ಒತ್ತೋಡರ ಮಲ್ತಿದ್ದು ತಿಂಪು ಪೂರ ಐನ್ ಮಲ್ತದು 15 ಇರುವ 25 15 25 ಮಲ್ತದು ನಮ್ಮನ ಅರಿಪಣ್ಣ ಅತ್ತೋದಿ ಹೋಯ್ತು ಕೊನದು. ಹದಿನೈದು ಇರತ್ತೈದು. ಅಯ್ಯನು ದೈಪಾದು ಬೊಕ ತಾಪಿಡು ಪಾಡ್ದು ಅರಿತ ಮುರಿತ ಗೋನ್ ಹಿಡ್ಕೊಂಡು ಅತ್ತೊಡ್ದು ನಮ್ಮ ನಾರಿವಾಡ್ನ ಅತ್ತು ಬೊಕ್ಕ ಅಯ್ಯನು ಕನಪು ಕನಪು ಬೊಕ್ಕ ತಾರ ಅರೆಪ್ಪು ಇದ್ದ ಕೋಯಿ ಗಸಿ ಹಾಲ್ಕೊಂಡು ತಿನ್ಪು. ಅಂಚ. ಕೇವುದ ಇರೆಗಣ ಕೇವುದ ಕನತ ಏನು ಜಪ್ಪು ಜಪ್ಪುದು ಇಂತ ಇತ್ತ ನರ್ಕೆ ಪೂರ ಕಲೆವು ದಂಟು ತಕ. ಆಯ್ತು, ಇರೇನು ಸಣ್ಣ ಮೂರ್ದು ಅರಿ ಅಂತೆ ಕಡಲೆ ಎಂತ ಕಡಲೆ ರೆಡ್ಡು ಅರಿ ಎಂತ ಅರಿ ಪೂರ ಪಾಡ್ದು ಬೊಕ ಇದಂತ ಪುಲಿ ಹೋಗು ಬಾಯಿರು ನನ್ನ ಕೊಂಚೂರು ಬೊಕ ಬೆಲ್ಲ ಒಂಚೂರು ಆತ ಪಾಡ್ದು ಕಡೆದು ಗಟ್ಟಿ ಬರ್ತದೆ ದೀಪು. ಅಂಚ. ಗಟ್ಟಿ ಬರ್ತದೆ ದೀಪ ಬೊಕ್ಕ ಒಂದು ಸಣ್ಣ ಮೂರು ಬೆಲ್ಲ ತಮ್ಮದಿದೆ ಸಣ್ಣ ಮೂರೋಡು ಅರಸು ಬೋಡು ತಾರೆ ಅರಸು ಇದನ್ನ ಸುಕ್ಕ ಲಾಪು ಸುಕ್ಕ ತಾರೆ ಪಿರಿಯದು ಸುಕ್ಕ ತುಕ್ಕ ನಾವು ಮಂಡಲ ಆಪು ಬಾರಿ ಸೊಕ್ಕು ವರ್ಷೋಡು ಅವಲ ಒಂದು ವರ್ಷೋಡು ವರಾನೆ ಅವಲ. ಅದು ವರಂಗ ಜೀವಕ ಮಲ್ಪೊಲೆ ಆಟ ದೇವ್ಸರ್ಲ ಹಾಕಿದ ಒಂದು ಮಲ್ಪ ಒಂದು ಕ್ರಮ ಅವಲ. ಅಂಚ ಬರ. ತುಂಬ ತೇವದ ಕಾಯ್ಪು ಇದು ಏರ್ಲದ್ದಿ ಸೌತೆ ಅಷ್ಟೇ ನೀವು ತೇವದ ಕಾಯ್ಪು ಕನಪು ಆಯ್ತದ ದೇವದ ಗಂಟೆ ಗಂಟೆ ಕಾಯ್ಪು ಮಾಡ್ಕೋರು ಇತ್ತೆ ಎಲ್ಲ ಮಾಡ್ತಿದ್ದೇವೆ ಇತ್ತೆಲ್ಲ ತಿಂತಿದ್ದೇವೆ ಇದು ನೀವು ಮಾಡ್ಬೋದು. ಬೊಕ ತಡ್ಡದಜ್ಜಿ ಮಲ್ಪುರಿ. ಹಾಂ, ತಡ್ಡೆದ ಅಜ್ಜಿ ಆಪುಜಿ ಶನಿವಾರ ಅದಕ್ಕೆ ತಡ್ಡೆದ ಅಜ್ಜಿದು ಇದನ್ನ ಮೀನು ಇದನ್ನ ಕೋರಿ ಕರ್ಬು ನೀರು ದೋಸೆ ಪಾರ್ದು ಒಂದು ಬೆಲ್ಲ ಪಾರ್ದು ತಡ್ಡೆ ಅಜ್ಜಿ ಬೆಳೆಸ ಬೊಲೇಂದ್ರನ ಅಪ್ಪಗೆ ತಡ್ಡೆದ. ಹಾಂ ಹಾಂ ಅಂದ. ಹ್ಞೂ, ಬೊಲೇಂದ್ರನ ಅಪ್ಪೆ. ಹಾಂ ಹಾಂ. ಹೇಗೆ ಒಂದು ಮುದ್ದಿಂತ ಬಲಿ ಹೊಸ ಬೋಲ ಬೊಲೇಂದ್ರ ಹೊಂಟಿದ್ದೀರ. ಓಹೋ. ತಡ್ಡೆ ಅಜ್ಜಿನ ಅದು ಮಾತು ಕೊಡ್ಲು ಮಾಡ್ತಿದ್ದೀರಿ ಮಸ್ತ್ ಕೊಡ್ಲು ಮಾಡ್ತೀವಿ. ಕೋಡಿಮುಲ್ಲ ಕೋಡಿಮುಲ್ಲ ಮೈಸೂರಿಗೆ ಪೋಜ್ಜೆ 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 ಬಾಬ್ಲ ಕಡೆ ಪೊದೊಲ್ಲದ ಪೊದೊಲ್ಲ ಕಡೆ ನೀದ ಸಾರು ನೀಂದ ಎಲ್ಲಿ ಕೋಹಿದ ಎಲ್ಲಿ ಪೋಜ್ಜೆ ಪೋಜ್ಜೆ ಅಜ್ಜಿಗೆ ತೊಟ್ಟು ಗಿಮ್ಮು ನೈಕರ್ ಮುಂದೆ. ಅಂಚ ಬರಕತ್ತೆ. ಅದಾ. ಇತ್ತು ನಮ್ಮಲ್ಲೆಡೆ ಒಂಜಿ ಈರಿತ್ತಾರೆ ಇತ್ತೆ ಈರೊಂಜಿ ಇತ್ತಾರೆ ಹಿರಿಯರು ಬಂದು ಕಣ್ಣು ಬಿಡ. ಈರ್ ಮಲ್ತಾರೆ ಹಾಂ. ಆಗ ನನ್ನ ಡಬಲ್ ಮಲ್ತಿದ್ದೀರಾ? ಅದೇ. ಏ ನಿಜ ಮತ್ತೆ ದುಂಬ್ರ ಮತ್ತೆ ಡೀಲೆ ಅವಳು ಮತ್ತೆ ದೀಲ ದುಂಬ್ರ ಅವಳು ಏನು ಹೇಳ್ತಿದ್ದೀರಾ ಅಂತ ಬಿಡ್ತಿಲ್ಲ. ಅದೇ. ಕ್ರಮ ಮಲ್ಪಡು. ದುಮ್ಮುದಗುಲು ಎಂತ ಇರ್ತಾರೆ ಅದೇ ಉನೇನ್ ಪೂರ ತಿಂದೆ ಏನು ಗಟ್ಟಿ ಮುಟ್ಟಿತ್ತೆ. ಇದಕ್ಕಾಯಿ ಇದಕ್ಕಾಯಿ ನೀರು ಬಂದ ಹಾಕಿ ಗುದ್ದುದು ಕೈಗೆ ಒಂದು ಗುಡ್ಡೆಡು ಬರ್ತದೆ ತಿಂತು ಆಯ್ ಮುಂಚಿನ ಪಾಡ್ ಗುದ್ದುದು ಅವೇನು. ಇದೆಲ್ಲ ಸಿಡಿಲ್ ಬರೋದುಂಟು. ಅವೇನು ತಿನ್ನು ಉಪ್ಪು ಮಸ್ತ್ ಉಪ್ಪು ಬೀಜ ಮಂಜೆ ಮಣ್ಣು ಕಣದು ಅವೇನು ತಿಂದು ತಿಂಪುನು ಬೇವುದ ಚಟ್ನಿ ಅಂಬಡಿ ಚಟ್ನಿ ಮತ್ತು ಕೈಪು ಅವು ಮತ್ತು ಮಲ್ತಂದ್ರೆ ಭಾರಿ ಎಡ್ಡೆ. ಅದೇ. ಜೀವವು ಆರೋಗ್ಯವು. ಅದೇ. ಇತ್ತದಾಗಲೇ ಸ್ವಾಗತ ದಾಂತನ ತುಂಬಾಗಲೇ ಸೀಕುಂಡ. ಅದೇ. ತುಂಬಾಗಲೇ ಆರೋಗ್ಯ. ಇತ್ತದಾಗಲ ಪೂರ ಕಿಂಜಿಡ್ ಸ್ಟಾರ್ಟ್ ಆಪುಂಡು. ಹಾಲು ಇರತ್ತೆ ದಾಂತನೇ ಶುರು ಆಪುಂಡು. ಇರತ್ತೆ ಬಿಡ್ಲಿ ಇತ್ತೆ ಕಿಂಜ ಪುಟಿನ ಜೋಕುಲೆಗೆ. ಜೋಕ್ಲೆ ಅವೇ ದಾಂತನ ತಿನ್ಪು. ಅದೇ ಉಂಡೆ ಮುಲ್ಪ. ಒಂದು ತಂದೆಗೆ. ಆತ್ಮ ಮಿಂಕ್ರಾಟ ಮಿಂಕ್ರಾಟ ತಗೊಂಡು. ಅವೇನೆ ಮಿಂಕರಟ್ ಮಿಂಕರಟ್. ಮಿಂಕ್ರಾಟ ಕಂಡೆ. ನಮ್ಮ ಹುಸೇನ್ ಬೋಲ್ಟ್, ಅತ್ಯುತ್ತಮ ಕ್ರೀಡಾಪಟು. ಯಾಕೆ ಓ ತಿಕೆ ಓ ತಿಕೆ. ಆಯ್ತು, ದಡಿ ಕಪ್ಪು ಅದೇ ಬುಲ್ದದ. ಹಾಂ ಹಾಂ. ಅವು ಬಾಯಿಗೆ ಕಡಲಕ್ಕು. ಬಾಯಿಗೆ ಇರ್ಬೋದಾ? ಏನ ಬಾ, ನೀರಿಜ್ಜ ಇಟ? ಅವು ಏನಾತನ್ಕಿ? ಮಿಡ್ಲಿಡ್ದಲ್ಲ. ಅಲ್ಲ, ಸಾಯ್ತು ಹೋತನ್ ಕತ್ತೆರ್ದು ನಂದೆ ನಂದು. ಕೆಂಪು ಕೆಂಪು ಆತು. ಕತ್ತೆರ್ಬಾರ್ದು, ನೀವು ಕತ್ತೆರ್ದು ನೀವು ಅಂತ. ನೀರು ಕಟ್ಟಿಗೆ. ಒಂದು ಸೊಪ್ಪು. ಒಂದು ಅಂಬಡೆ ತಪ್ಪು. ತಿರುಗಿ. ಅಂಬಡಿ ಅಂಬಡೆ. ಪನೋಡ ತೀರು ಮಾರೆ. ಅಂಬಾಡ್ ತಪ್ಪು. ಓಕೆ. ಅಂಬಾಡ್ ತಪ್ಪು, ಅದು ಏನು ಗೊತ್ತಿಲ್ಲ, ಬಾಯಿ ತಿರು ನಮ್ಮ. ಓಹೋ, ಮುಲ್ಪಲ ಉಂಡ. ಎಲ್ಲೆಲ್ಲೂ ನೀನೆ ಮೆಲ್ಲ ಮಾರ ಇಟ್ಟು ಏನೋ ಗುಡಿಟ್ಟು. ಅವು ತಿಕ್ಕೋಡ. ಬರ್ಬೋದಾ? ಅಂತ ಏನು. ಆಗಲಿ. ಆ ಉಂದು ಮರತೇವಾ ಮರಡ? ಉಂದೆ ಉಂದೆ ಪತ್ರೊಡೆದ್ದೆ ಪತ್ರ ಕೊನತ್ತು ನಿಮಗೆ. ಮರತೇವತೆ. ಮರತೇವು ಉಂದು ಅಲ್ಲ ಒಂದು. ಅವೇನಕ್ಕೆ ಬಂತು ಮಂಚ? ಪತ್ರಡ್ಡೆ. ಮರತೇವು ಅಂದು ಏನಕ್ಕೆ? ಮರತೇವು ಒಂದು ಒಂದು ಭಾರಿ ಅಡ್ಡೆ ಪತ್ರಡ್ಡಿ. ಹಾ, ಅವು ಏನಕ್ಕೆ ಪಂಪ್ನೆ ಮರಟೆ ಆಪಣ? ಮರಟೆ ಅವನು. ಓಹೋ. ಅವು ಎಂಕುಲು ಕಂಡೆ ಅಡ್ಡೆ ಕಂಡು ಪಾರ್ದು. ಅಂದ. ಅಂದು ತಿರ್ತೋಲ. ಭಯಂಕರ ಮಾರಿ. ತಿರ್ತೋಲ್ ಪಾರ್ದು ನಂಗೆ. ಆಹಾ. ಅವಂತ ನಾವು ಕಂಡೆ ನೀ. ಆಹಾ. ಮನಲ್ಲ ಇರ ಇದು ಮತ್ತೆ ಒಂಜಿತ್ತು ನಲ್ಲ ಇರೆ. ಗಾರ್ಡನ್ ಮಾರಿ, ಮರಟ್ಲ ಗಾರ್ಡನ್ ಅಂತ ಬರ್ದ. ಮರಣ ಕೊಯ್ತು ಒಂದು ಇರತ್ತನ. ಪತ್ರಡ್ಡದೇ ಇರೆ. ಪತ್ರೊಡೆ ಆಯ್ತಾ ಪತ್ರೊಡೆ? ಮರತೇವು. ಸಂತೆಡೆ ಕಿರಾಯ ಆಯ್ತು, ಬಾರಿ ಕಿರಾಯ ಉಂಟು. ನಂದೆ. ಸಂತೆ ಮಾರದಿದ್ದಿ ಉಂಟು. ಅದೇ ಎಡ್ಡಾನು ಮರಟೆ ಪಾಡ್ನೆ. ಒಂದು ಕಾಡ್ತೇವೆ. ಓ, ಉಂದಾ? ಒಂದು ಕಾಡ್ತೇವೆ ನಾವು ಉಂಟು. ಹ್ಮ್ ಹ್ಮ್ ನೆಟ್ ಮಲ್ಪುಜರ? ನೆಟ್ ಮಲ್ಪುವೆರು ಬಾಕಿ ನೋಡು. ಪತ್ರಡ್ಡೆ, ಓಕೆ. ಜಾಸ್ತಿ ನೋಡು. ಹ್ಮ್ ಹ್ಮ್. ಬಾಕಿ ಅರೊಂದು ಇಲ್ಲ ಅರೊಂದು. ಓ ಅವ್ವ ತಿಕೆ ಉಲ್ಟಾ ಮಲ್ಪಲಿಗೆ ಎಂಚ ಉಂಟು? ಅರೊಂದು. ನಮ್ಮ ನಮ್ಮಿಂದ ಪರ ಉಂಡತೆ. ಮರ ಅಲ್ಲ ಅರುಳಿಗೆ ಮತ್ತೆ ಕಾಯಿ ತಿಂಕ ಇರ್ತೀನಿ ಆಂಡಿಗೆ. ಆಯ್ತಾನ. ಒಂದು ಮರದು ಕಾಪು. ಅದೇ. ನಮ್ಮನ್ನ ಅಜ್ಜಿ ಇರ್ತಿರುತ್ತಾ. ನಮ್ದೆ. ಕಪ್ಪೆಲ್ಲ ಹಾಕ್ತಿರ್ತ. ಹಾ. ಅರವಣೆ ಮರಣ ತಿಂದಾಗ. ಹಾ. ಅದಕ್ಕೆ ಮುಂದೆ ಕೆಟ್ಟ ಅರತ್ತು ಮುಟ್ಟು ಉಂಟು. ಅಂದ. ಹ್ಞೂ. ಓ, ಉಂದು. ಹ್ಞೂ, ಸರಿ ಕೆಟ್ಟ. ಮರ್ನ ಮಿನಿ. ಅಗ್ಗಿಂಡ. ಅಗ್ಗಿಂಡ, ಹಾ ಹಾ. ಮಲ್ಪೇರು ಇದನ್ನ ದುಂಬದ ನಾವು ಕುಚಿಯಾರ ಮರಣ್ಣ ಕತ್ತಲಕ್ಕ. ಅಂದೆ. ನೀವು ಕೂಡ ಹಾಕಿದೆ. ಹಾ. ಅದಕ್ಕೆ ಸುಮ್ಮನೆ ಮುಟ್ಟು. ಅಂದೆ. ಹ್ಞೂ, ಅದಕ್ಕೆ ಅವೇ ಮಾಡ್ತೀವಿ. ತುಂಬುದ ಮರ್ದು ಬಂಡ ಮತ್ತೆ ಅವರ ತೂವರ ಅಜ್ಜಿ. ಪಾಪ ಹೊಡೆಯಲ್ಲ ನಾಯಿ ಅಗ್ಗಿ. ಹ್ಮ್ ಹ್ಮ್. ಆಯ್ತು, ಅವೇನೆ ಇತ್ತ ಇಂಜೆಕ್ಷನ್ ಅವರು. ಹ್ಮ್. ತುಂಬ ಆಯ್ತು ಮಕ್ಕಳು. ದುಂಬುದ ಇಂಜೆಕ್ಷನ್. ಹ್ಞೂ, ಆಯ್ತಾ, ಸುಮ್ಮನೆ ಅವಳು ಬರ್ಕೆ ಒಂದು ಬರ್ಕೆ ಇದೆಯಾ? ಹಾ ಹಾ. ಬರ್ಕೆ ಫುಲ್ ಆಯ್ತು ಇಲ್ಲ ನಾಡಿದ್ದು ಬರ್ತಾನೆ. ತುಲ್ಯ ಅದು. ಮರೆಯೆಲ್ಲ ಹಾಕಿ. ಉನ್ಪುರೇನಿ ಡೆಕೋರೇಷನ್. ತಂಗಿಲೆ. ಈರ್ನ ಭಯಂಕರ ಮಾರಿ ಇವರು, ಭಯಂಕರ ಇರಗೊಂಜಿ ಅವಾರ್ಡ್ ಕೊಡವ. ತಂಗಿಲೆ ತಂಗಿಲೆ ಹಂಗೆ ಕಾಡ ಹಂಗೆ ಬರ್ತದಲ್ಲ. ಹಾ ಹಾ. ಇದು ಕಟ್ಟಿ. ಹಂಗೆ. ಹಾ, ಹಂಗೆ ಮಾಡಿದ್ರೆ ಗಾಳಿ ಬರುವಾಗ ಕಟಕಟ ಕಟಕಟ ಅಂತ ನೀವು ಸೌಂಡ್ ಬರ್ತದಲ್ಲ. ಐಲಂಡ್. ಅಲ್ಲೊಂದುಂಟಾ? ಹ್ಮ್, ಅವೇ ಬನ್ನಿ ಅನ್ನ ಒಂದು. ಅವ ಬಣ್ಣಂಗೆ ಬಣ್ಣಂಗಾಯಿ ಬಣ್ಣಂಗಾಯಿ. ಪಂಡ. ಬಣ್ಣಂಗಾಯಿ ಬರ್ತದೆ ಮರಟ್ಟು ಬಣ್ಣಂಗಾಯಿ. ಅಂದೆ. ಆಯ್ತು. ಓಹ್, ನಿತ್ತ. ಎಂತ ನೂರಂಡ. ವೆರೈಟಿನದು. ಇದಕ್ಕೆ ಎಲ್ಲ ಕಂಡ ನಾಲ್ಕು ಬರ್ತದೆ. ಹೋವು? ಕೆನದ ಕಂಡಲ್ಲ. ಹಾಂ ಹಾಂ ಹಾಂ. ರೆಡ್ಡಿ. ರೆಡ್ಡಿ ಆಗುತ್ತೆ. ಪೈ ತಿಂತದ್ದು. ಮಲ್ಪುಗ ಹೇಳಿ ರೋಸಕ್ಕ, ಏನು ಮಾಡೋದು? ನೋಡುವ. ನಿಮ್ದು ಹೆಸರು ರೋಸಕ್ಕ ಅಂತೆ. ನನ್ನ ತಾಯಿ ಲೆಕ್ಕ. ಅದ್ಯಾಕೆ ನಿಮ್ಮನ್ನು ಹಾಗೆ ಕರೆಯುವುದು? ನನ್ನ ಹೆಸರು ಒಳ್ಳೇದು, ಗುಲಾಬಿಯ ಹೂ ರೋಜು. ಹಾಂ ಹಾಂ ಹಾಂ, ಇಂಗ್ಲೀಷಲ್ಲಿ ಭಯಂಕರ ಮಾರೆ. ಭಯಂಕರ. ರೋಸಕ್ಕ, ರೋಸಕ್ಕನ ಕ್ಯಾನದ ಪುಂಡಿ. ರೋಜಕ್ಕನ ಕ್ಯಾನದ ಬಂದು. ಇನ್ನಿತ ಸ್ಪೆಷಲ್? ರೋಜಕ್ಕನ ಕ್ಯಾನದ ಬಂದು ಕೋಳಿ ಕೈ. ಕೋಳಿ ಕೈಪು, ಹಾಂ. ಕೋಳಿ ಪದಾರ್ಥ. ನಾಟಿ ಕೋಳಿ ಸಾರು. ನಾಟಿ ಕೋಳಿ, ನಾಟಿ ಕೋಳಿ. ಹ್ಞೂ, ಯೂಸ್. ಇನ್ನೇನು, ನಮ್ಮ ಎಲ್ಲ ಪೊಡಿ ನಿಂತೀನಿ. ಹಾಂ. ಇನ್ನೇನು? ಇವತ್ತಿಗೆ ಎಂಚು ಅಂತಿಗೆ? ಕುರ್ಮ ಪರಿಮಳ. ಹ್ಞೂ ಹ್ಞೂ. ಇನ್ನೇನು, ಕಲೆ ಒಚ್ಚಿದು. ಹ್ಞೂ. ಅಗ್ಗಿಲ ಒಚ್ಚಿದು. ಹ್ಞೂ. ಅವನು ಸಣ್ಣ ಪಿಜಂಕೋಡು ನೀರು ಬಾರ್ದು. ಬಿರಿಯಾನಿ ಸಾರು. ಪಿಜಂಕೋಡು. ಹ್ಞೂ. ಪಿಜಂಕದು ಅವು ನ್ಯೋಲಿದ ಕಾಪುಣಿ ಇಂಚ. ಹ್ಞೂ. ಅವೇನು ಅರ್ಪೋಡು. ಹ್ಮ್. ಅರ್ತದ ಪರವು. ಹ್ಞೂ, ಏನಕ್ಕೆ ಯೂಸ್? ತನಕ. ಅಂದೆ. ಉಂಟು ಕುರ್ಮ ತಿಕ್ಕೋದಿ ಒಲ್ಲ ಅಂತ ನಾನು ಕಾಂಬ. ಅಂದೆ. ಕುರ್ಮ ಬೇಕಪ್ಪ, ಬರೀ ಪರಿಮಳ ಕುರ್ಮ. ಅಪ್ಪಜಂಗೆ ನ್ಯೋಲ್ ನ್ಯೋಲ್ ನ್ಯೋಲೆ ಬಾರಿ ಬಂತು ದೊಂಬುಡ ಅಪ್ಪಜಂಗೆ ಪರವು. ಅಂದೆ. ನಾನು ಅಪ್ಪ ನನ್ನ ನಾನು ದೊಡ್ಡ ಅಪ್ಪ ತನಕ. ಹಾಂ. ಒಳಪಿಗೆ ಕೊಡ್ತೀನಿ. ಅಂದೆ. ಅವಳ ಮರ ನಿಂತೀನಿ ಬೇರ್ಲ. ಅಂದೆ. ದೊಡ್ಡ ಬೇಕು. ಹ್ಞೂ. ಈ ಕೊಪ್ಪವನ್ನು ಈ ಮರಕ್ಕೊಂದು ಇದೆಲ್ಲ ಅಂತ ಬರುದೆ. ಹ್ಞೂ. ಈ ಪಚ್ಚದ ಅಂದೆ. ಗುಂಪದ ಕಂಚ ಹೋಗುಂಟು. ಅಂದೆ. ಅವನ್ನ ಒಂದು ಇಟ್ಕೊಂಡು ಹಾಂ. ಇದನ್ನು ಕೊಡಿ, ಇದನ್ನು ಕೂತು ಅವಲಂಚಿ ಇಂಚ ನೋಡಿದ ಕಾಪು. ಅಂದೆ. ಇದನ್ನು ಪರವು. ಹಾಂ ಹಾಂ. ಅವಳ ಬರಡ್ಡೆ. ಅಂದೆ. ಹ್ಞೂ, ಪರ್ತಿದ್ದೀರಿ ಅಂತ ಪರ್ತಾರೆ. ಅಂದೆ. ಒಳ್ಳೆಯ. ಮುಂದಿನ ಕಾರ್ಯಕ್ರಮ? ಮುಂದಿನ ಕಾರ್ಯಕ್ರಮ ಇದು ಬೇಯಿಸಲಿಕ್ಕೆ ಇಟ್ಟು ಮತ್ತೆ ಹ್ಞೂ. ಎಲ್ಲ ಹಲಸಿನಹಣ್ಣು ಎಲ್ಲ ಒಟ್ಟು ಹಾಕಿ ಹ್ಞೂ. ಬೇಯಿಸಲಿಕ್ಕೆ ಇಡುವ. ಹಂಗೆ. ಮತ್ತೆ ಅದು ಬೇಯಿಸಿದ ಮೇಲೆ ಹಾಂ. ಮಸಾಲೆ ಸಣ್ಣ ಕಲ್ಲು ಕಲ್ಲು ಉಂಟಪ್ಪ. ಹ್ಞೂ. ಎಲ್ಲ ಉಂಟಲ್ಲ. ಹಾಂ. ಅದಕ್ಕೆ ಹಾಕಿ ಗುದ್ದು. ಗುದ್ದುದು, ಹಾಂ. ಪುಡಿ ಮಾಡುದು. ಹಾಂ. ಮತ್ತೆ ಹಾಕಿ ಬೀಸುದು. ಓಹೋ. ಮತ್ತೆ ಬೀಸಿ ಹಾಕಿ ಮಿಕ್ಸ್ ಮಾಡಿ. ಹಾಂ. ಮತ್ತೆ ಪುಂಡಿ ಮಾಡುದು. ಮಿಸ್ಕ್. ಮಿಕ್ಸ್ ಮಾಡಿ. ಹಾಂ, ಮಿಸ್ ಮಾಡಿ, ಹಾಂ. ಮಿಕ್ಸ್ ಮಾಡಿ ಪುಂಡಿ ಮಾಡುದು. ಹಾಂ. ಬೇಯಿಸಿದ್ರೆ ಇಡುದು ಪುಂಡಿ. ಹಾಂ. ಮತ್ತೆ ಹಾಂ, ಕೋಳಿ ತಂದು ಹ್ಞೂ. ತೆಂಗಿನಕಾಯ್ದ ಹ್ಞೂ. ಅದು ಕೋಳಿ ಹ್ಞೂ ಹ್ಞೂ. ಪದಾರ್ಥ ಮಾಡುದು. ತಿನ್ನೋದು. ತಿನ್ನುದು. ಫೈನಲ್ ಲುಕ್ ಏನು ಚೊಕ್ಕ? ಹಾಕೋಣತೆ. ಅದಕ್ಕೆ ಈಗ ತಂದೆ ಆಯ್ತಲ್ಲ. ಹ್ಞೂ. ಇದಕ್ಕೆ ತೊಪ್ಪು ಎಲ್ಲ ಹಾಕಿ ಹ್ಞೂ. ಅದು ಕೇನೆ ಕೇನೆದ ಕಂಡೆ ಹಾಕಿ ಹ್ಞೂ. ಅದು ಬೇಯಿಸಲಿಕ್ಕೆ ಇಟ್ಟಿದ್ದು. ಹಾಂ ಹಾಂ. ಇದು ಹಾಂ ಹಾಂ. ಹ್ಮ್. ಈಗ ಅದಕ್ಕೆ ಹಲಸಿನ ಬೀಜ ಹಾಕ್ಲಿಕ್ಕೆ ಉಂಟು ಬೇಯಿಸಲಿಕ್ಕೆ. ಹಾಂ ಹಾಂ. ಮತ್ತೆ ಎಲ್ಲ ಪೊಡಿ ಮಾಡಿ ಹಾಂ. ಅಕ್ಕಿ ಪೀಸಿ ಹ್ಞೂ. ಪುಂಡಿ ಮಾಡಿ ಹ್ಞೂ ಹ್ಞೂ. ಬೇಯಿಸಿಗೆ ಇಡುವುದು. ಹಂಗೆ. ಬೇಯಿದ ಮೇಲೆ ಹ್ಞೂ. ಎಲ್ಲ ಇಡುವುದು. ಮತ್ತೆ ಏನು ಮಾಡಕ್ಕೆ ಬೇಕಾ, ಕೋಳಿ ಬೇಕು, ಕೋಳಿ ಬೇಕಾ, ಹ್ಞೂ. ಏನು ಬೇಕಾ ಅದು ಒಂದು ಪದಾರ್ಥ ಮಾಡಿ ತಿನ್ನುವುದು. ಹಲಸಿನ ಹಣ್ಣು ಕಾಯಿ ಬೀಜ, ಹಲಸಿನ ಬೀಜ ಇದು ಸ್ವಲ್ಪ ಹಾಕಬೇಕು, ಒಳ್ಳೆದಾಗ್ತದೆ. ಆಯ್ತಾ? ಹ್ಮ್. ಜಾಸ್ತಿನೇ ಇಲ್ಲ, ಸ್ವಲ್ಪ. ಇದು ವಿಟಮಿನ್. ಹೌದಾ? ಹಾ, ತುಂಬ ವಿಟಮಿನ್. ಇದಕ್ಕೆ ನಂತರ ವಿಟಮಿನ್ ಏನೂ ಇಲ್ಲ ಅದು. ಹೌದಾ? ಆದರೆ ಮಾತ್ರ ಗ್ಯಾಸ್ ಬರ್ತದೆ ಜಾಸ್ತಿ ಸ್ವಲ್ಪ. ಅಲ್ಲ. ಆದರೆ ಗ್ಯಾಸ್ ಆದರೆ ಈ ಒಳ್ಳೇದಂತ ಹೇಳ್ತಾರೆ. ಇದು ಮೊಟ್ಟೆಯ ವಿಟಮಿನ್ ಒಂದು ಬೋಲೆಯಲ್ಲಿ ಉಂಟು. ಇದಕ್ಕಿಂತ ಒಳ್ಳೇದು ಏನಿಲ್ಲ ಅಂತ. ಹಂಗೆ ಹಂಗೆ ಹೇಳ್ತಾರೆ. ಹಂಗೆ ಹೇಳ್ತಾರೆ, ನಮಗೆ ಗೊತ್ತಿಲ್ಲ, ನಾವು ತಿಂತೀವಿ. ಗ್ಯಾಸ್ ಆಗಲಿ ಏನಾಗಲಿ ತಿನ್ನೋದು ಬಿಡದೇ ಇಲ್ಲ ನಾವು. ಅಲ್ವಾ, ಭಯಂಕರ ಮಾರ್ರೆ. ಎಷ್ಟು ಗ್ಯಾಸ್ ಆದರೆ ಸಹ ತಿನ್ನೋದು ಬಿಡುವುದಿಲ್ಲ, ಏನಾಗುದಿಲ್ಲ. ಹ್ಮ್ ಹ್ಮ್ ಮತ್ತೆ ಮಣ್ಣು ಮುರ ಮಣ್ಣಿನಲ್ಲಿ ಮಿಕ್ಸ್ ಮಾಡಿ ಬುಟ್ಟಿಯಲ್ಲಿ ಹಾಕಿಟ್ಟಿದ್ದು, ಅದು ಹಾಳಾಗುವುದಿಲ್ಲ. ಎಷ್ಟು ವರ್ಷ ಬರ್ತದೆ? ಅದು ವರ್ಷನಿಲ್ಲ. ಒಳ್ಳೇದಾದರೆ ಆಯಿತು, ಇಲ್ಲದ್ರೆ ಎಲ್ಲ ಹಾಳಾಗಿ ಹೋಗ್ತದೆ. ಹ್ಮ್ ಹ್ಮ್ ತುಂಬ ರುಚಿ ಬರ್ತದೆ ಮಣ್ಣಿನಲ್ಲಿ ಹಾಕಿದ್ದು. ಗೋಲೆಲ್ಲ ಉಂಟು ಇತ್ತ ತಿಂದು ಗ್ಯಾಸ್ ಆಗುತ್ತಾ. ನಿಮ್ಮ ಜಾನು ಬಿತ್ತನೆ ಪೆಜ್ಜಿಗೆ ತುದಿ ಕೇಳಬಾರ್ದು. ಅಂಚಿನ ಪರಿಸ್ಥಿತಿ ಇತ್ತು. ಮತ್ತೆ ಛೆ, ಇದೇನು ಬಿಡಲೇ ದುಂಬುದ ಮತ್ತೆ. ಕುರ್ಪೆಳಗ ಬಾಯ್ಲ್. ಹಾಂ, ಬಯಲ್ ಅಕ್ಕಿದು, ಬಯಲ್ ಅಕ್ಕಿ, ಬಿಳಿ ಅಕ್ಕಿ ಅಲ್ಲ. ಇದಕ್ಕೆ ಸ್ವಲ್ಪ ರಡ್ಡು ಕಡಲೆ, ರಡ್ಡು 15 ಎಲ್ಲ ಉಂಡ, 15 ಎಲ್ಲ ರಡ್ಡು ಕಡಲೆ ಎಲ್ಲ ಕುಡು ಐದು ರಡ್ಡು ಎಷ್ಟು ಉಂಟು ಕೂಡು. 2 ಗಂಟೆ ಅಡಿಗೆ ಆಗ್ತೀವಿ. ಕೇನೆ ದಪ್ಪ ನಮಗೆ ಬಿಡ್ತೇವೆ ಅದು. ಹಾಂ. ನೀವು ಅರಿ ಈ ಸುದ್ದಿ ದೀಯ ಇತ್ತ ನಾನು ಇತ್ತ ಕಡೆಯದು ಪುಂಡಿ ಕಟ್ಟು ಮಿಕ್ಸಿಡ್ ಪೊಡಿ ಮಾಡ್ತೀನಿ ಅಂತೆ ಗೊತ್ತಾ? ಮಿಕ್ಸಿಡ್ ಪೊಡಿ ಮಾಡ್ಕೊಂಡು ನಾನು ಒಂದು ಕಡೆಯದು ಮತ್ತು ಪುಂಡಿ ಕಟ್ಟು. ಒಂದು ಗೋಲೆ, ಒಂದು ಕೇನದ ಕಂಡೆ, ಕೇನದ ಕಂಡೆ. ಚಪ್ಪೆ ಇದೊಂದು ಉಪ್ಪು ಉಂಟು. ಉಪ್ಪು ರೆಡ್ ಚಪ್ಪೆ ಅಲ್ಲ, ರೆಡ್ ಉಪ್ಪು ಅಲ್ಲ. ಮಿಕ್ಸ್ ಮಾಡ್ತಾರೆ ಉಂಟು. ಇದು ಮಿಕ್ಸ್ ಆಗುತ್ತೆ. ಹಾಗೆ ದೀಪಾವಳಿ ಕಲ್ಲ ಅವಿನ ಆಟವಲ್ಲ ಇಲ್ಲ, ಗೊತ್ತುಂಟು. ಅವು ಪಾಡ್ಬೇಕಲ್ಲ ಕೈ. ಏನು ಮಾಡ್ಬೇಕು? ಹ್ಮ್ ಹ್ಮ್ ಹಾಂ, ಮಿಕ್ಸ್ ಮಾಡ್ಬೋದು. ಕಡಲೆಬೇಳೆ ಕುಡು ನೆಕ್ ಮಿಸ್ ಪರಿಮಳ. ಅದೇ ಮಣಿ ಬಂದು ಮತ್ತೆ. ಏತು ಪಾಡ್ದು ನೀರು ಇಂಥ ಕಡೆಯೋಡು, ಇಂಥ ಮಲ್ಪೋಡು, ಇಂಥ ಉಂಡೆ ಮಲ್ಪೋಡು, ಬೊಕ್ಕ ಬೆಯ್ಯರ ದೂವೋಡು, ಹಿಂಗೆ ಪೊಡಿ ಮಲ್ಪೋಡು ಅಂತೆ. ಪೊಡಿ ಮಲ್ತದ ಕಾರಿ ಕಡೆಯ ಅರಿ ಕಡೆಯದು ಅರಿಟು ಮಿಕ್ಸ್ ಮಲ್ತದು ಬೊಕ್ಕ ಪುಳಿ. ಕಡಲೆಬೇಳೆ, ಪರಂಗಿ ಬೇಳೆ, ಉದ್ದ ಬೇಳೆ ಕುಡು ಕೊತ್ತದು ಪೊಡಿ ಮಲ್ಪೊಡು. ಪೊಡಿ ಮಲ್ತದು ಅರಿಕಡೆನೆ ತುಂಡಿ ಮಿಕ್ಸ್ ಮಲ್ಪೊಡು. ಅರಿ ಮಿಕ್ಸ್ ಮಲ್ತು ಬೊಕ ಕೋರಿಕಾಯಿ ತಾರಾಯಿದ ಅರೆಪು ಮಲ್ತು ಒಣಸು. 15 ಪಿಲ್ಲಾಳು ನನ್ನ 2, 15, 14, 17 ಆತು. ಬೇರೆ ದಿಯೆ, ಬೇರೆ ದಿಯೆ. ಕನ್ನಡ ಪರ. ಆತಿರ್ಲಿ. ನನ್ನ ಕೋರಿಗೈಪು ಅರೆಪು ಅವು ತೂಕ ಹೂವು ಹಾಕುದು. ಅವು ಅಂಡವು.